ಸೊಲ್ಮೆತು ಒಂದು ಪುನಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುನಾಡಿದ ಆಚಾರ ವಿಚಾರ ಐತೊಟ್ಟಿಗೆ ಸಂಸ್ಕೃತಿ ಕಾರಣಿಕದ ಜಾಗಿಲು ಸಾಧನೆ ಮಲ್ತೊಂದಲ್ಲೇ ಬಂದಿತ್ತು ನಾಡ ಆ ಸಾಧಕನ ಇಕ್ಲಿಗೆ ಪರಿಚಯ ಮಾಡ್ಬಿಡ ಚಿತ್ರ ಆ ಕಾರ್ಯಕ್ರಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ಎಂಕುಲ್ ಮಲ್ತೊಂದಲ್ಲ ಅಂಚಾದ ಇನಿ ಎಂಕುಲ್ ಬೈದಿನ ಚಿತ್ರ ಊರು ಅವು ಬೆಂಜನಪದವು ಶಿವಾಜಿನಗರಗೆ ಅಂಚಾದ ಶಿವಾಜಿನಗರದ ಈ ಒಂದು ಪ್ರತಿಭೆ ಬಗ್ಗೆ ನಾವು ನೋಡೋಣ ಮಾತಿರ ನಾವು ಪೆನ್ಸಿಲ್ಡ್ ಹತ್ರ ನಾಡ ಸ್ಕೆಚ್ ಪೆನ್ ಮಾತ ನಮ್ಮ ಚಿತ್ರ ಬಿಡ್ಬೋಯ ನಮ್ಮ ಮಾತಿರ ತೊಂದಪ್ಪ ಆ್ಯಂಡ್ ಈ ಸಾಧಕ್ಕೆ ಪೆನ್ಸಿಲ್ ಇಡ್ಲ ಚಿತ್ರ ಬಿಡ್ಬೋಯರು ಸ್ಕೆಚ್ ಪೆನ್ ಇಡ್ಲ ಚಿತ್ರ ಬಿಡ್ಬೋಯರು ಐತ ಒಟ್ಟಿಗೆ ನಮ್ಮ ಅಶ್ವತ್ಥ ಹಿರೇದಾದೊಂದು ತುಲೆ ಅಶ್ವತ್ಥ ಹಿರೇ ಇಟ್ಲ ಆ ಬ್ಲೇಡ್ದ ಮುಖಾಂತರ ಮೇರೆ ಬಾರಿ ಪೊರ್ಲ ಗಂಟದ ನಮ್ಮ ಮೋನೆಲ್ಲ ಬಿಡ್ಬೋಯರು ಅಂಚಾದ ಆ ಸಾಧಕನಿಗೆ ಇನಿ ಪರಿಚಯ ಮಾಡಿದ ಚಿತ್ರನ ಪ್ರಯತ್ನ ಎಂಕಲ್ನ ಬಲೆ ಇನಿ ಬೆಂಜನ ಪದವದ ಶಿವಾಜಿನಗರ ಪುನ ಚಿತ್ತನ ಶಿವಪ್ರಶಾಂತ್ ಅನ್ನನ ಇಲ್ಲಡೆ ನಮ್ಮ ಪೋದು ಬರ್ಕ ಅರಡ ಪಾತ್ಯದ ಬರ್ಕ ಇನಿ ನಮ್ಮೊಟ್ಟಿಗೆ ನಮ್ಮ ತುಳುನಾಡು ಸಾಧನೆ ಮಲ್ತಂದು ಪುನಃ ಚಿತ್ತಿನ ಸಾಧಕ್ಕೆ ಬಣ್ಣ ತಪ್ಪ ಬಂದು ನಮ್ಮ ಪ್ರತಿಯೊಂದು ವ್ಯಕ್ತಿಗಳ ದೇವೇರು ಪನ್ಪಿನಾರು ಒಂಜೊಂಜಿ ವರ ಕೊರ್ದು ಪೇರು ಪಣ ಒಂಜೊಂಜಿ ಕ್ಷೇತ್ರ ಡಾಕಲು ಪ್ರತಿಭೆಯನ್ನು ಕೊರ್ದು ಪೇರು ಆಂಡ ಈ ಒಂದು ಪ್ರತಿಭೆಯನ್ನು ಎಂಗ್ಲಿಗೆ ಗುರುತಿಸ್ತಾ ಬಂದು ಚಿತ್ರ ಮನಸ್ಸಾನಾಗ ಮೇರ ಪ್ರತಿಭೆಂಜಿನ ಅಂತಕ್ಕೆ ಎನ್ನಾಗ ಒಂಜಾತ ಜನಕ್ಕೂ ನಮಗೆ ಪೆನ್ಸಿಲ್ ಆರ್ಟ್ ಮಂತ ಒಂದು ಪೇರು ಐತೊಟ್ಟಿಗೆ ಸ್ಕೆಚ್ ಪೆನ್ ಮಾತ್ರ ಚಿತ್ರ ಬಿಡ್ಪ ಒಂದು ಪೇರು ಆಂಡ ಮೆರ್ನ ಒಂಜಿ ಚಾಕಚಕ್ಯದ ದಾದಪ್ಪಕ್ಕೆ ಎನ್ನಾಗ ಮೇರೆ ನಮ್ಮ ಅಶ್ವತ್ಥತ ಇರೇಟ್ ಬಾರಿ ಪೊರ್ಲ ಕಂಟಿದ ಆ ಚಿತ್ರನ ತನ್ನ ಕೈದ ಮುಖಾಂತರನೇ ಆ ಕೆತ್ತು ನನ್ನ ಚಿತ್ರ ಒಂಜಿ ಪ್ರಯತ್ನ ಮಂತದಲ್ಲ ಇಟ್ಟಾತ್ ಮಸ್ತ್ ಆ ಘಟಾನುಘಟಿ ವ್ಯಕ್ತಿನ ಕಲ್ನ ಐತ ಒಟ್ಟಿಗೆ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ದಿನ ಕಲ್ನಲ್ಲ ಆ ಮೋನೇನು ಅಶ್ವತ್ಥ ಇರೇಟ್ ತೊಸ್ಪಾದೇರಿ ಅಂಚಾದ ಅಂಚಿತ್ತಿನ ಕಲಾವಿದರ ನಮ್ಮೊಟ್ಟಿಗೆ ನಾವು ಬೇತೆ ಇರಲತ್ತ ನಮ್ಮ ಶಿವಪ್ರಶಾಂತನ್ನೇ ಅವರಿಗೆ ಪ್ರೀತಿ ದಿಂಜಿನ ಸ್ವಾಗತನೆ ಬರ್ತಿರ್ಬೇಕು ಅಂದಿಲ್ಲ ಶಿವಣ್ಣ ತುಳ ಶಿವಣ್ಣ ಇಂಗುಲು ಚಿತ್ರ ಮಾತ ತಗೊಂಡು ಪೋ ಶಿವಣ್ಣ ಆಂಡ ಇರ್ನೊಂಜಿ ಬಗ್ಗೆ ಇಂಗುಲು ತೆರಿನಾಗ ಒಂಜಿ ಅಶ್ವತ್ಥ ಇರೇಟ್ಲ ಬರಿ ಪೊರ್ಲ ಕಟ್ಟಿದ ಒಂಜಿ ಚಿತ್ರನ ಇರ್ ಕೆತ್ತುವರ್ ಬನ್ಬಿನ ಇಂಗುಲು ಕೇಂದಿತ್ತ ಅಂಚಾದ ಇರೇನು ಇಂಗುಲು ಪರಿಚಯ ಮಲ್ಪಡ ಬಂದ ಚಿತ್ರನ ಕನೂನು ಕಟ್ನಾಗ ಇಂಗೆಲ್ಲ ಆ ಕ್ಯಾಮರಾದ ಒಟ್ಟಿಗೆ ಇರ್ನ ಇಲ್ಲಗೆ ಬೈದೇನಿ ಅಂಚಾದ ಶಿವಣ್ಣ ತುಕ ಇರ್ನ ಈ ಒಂಜಿ ಕಲೆ ಎಂಚ ಶುರುವಾಂಡು ಅಂಚಾದ ಅವೇನು ಮಾತ ಪಾತ್ರಗತೆ ಮಲ್ಪನ ಚಿತ್ರ ಪೊರ್ತು ಇತ್ತೆ ಶಿವಣ್ಣ ಅಶ್ವತ್ಥ ಹಿರೇ ಇಂಗುಲು ಮಾತ್ರ ತಗೊಂಡಿಪ್ಪ ಅಶ್ವತ್ಥ ಹಿರೇಟ್ಲ ಒಂಜಿ ಚಿತ್ರ ಮಲ್ಪೋಡು ಬನ್ಪಿನ ಚಿತ್ರನ ಆ ಒಂಜಿ ಪ್ರತಿಭೆ ಎಂಚ ಪುಟ್ಟುಡು ಮಂದಿರ್ ನಾವು ನೆಟ್ಟು ಮೇನ್ ಅದು ಯೂಟ್ಯೂಬ್ ತೂದು ಕಲ್ತನ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಬರೋಂತನು ಸೊ ಅವೆನ್ ತೂದೇ ಫೋನ್ ಮಲ್ಪುಗ ಅಂದು ಒಂಜಿ ಟ್ರೈ ಮಲ್ಪುಗ ಅಂದು ಮಲ್ತನ ಫಸ್ಟ್ ಪೆಲ ತೆರತ್ತೆ ಮಲ್ತೊಂತೆ ಹಿಡ್ದಕ್ಕ ಅಶ್ವತ್ಥ ಹಿರೇಟ್ ಟ್ರೈ ಮಲ್ತದಿತ್ತೆ ಆರ್ಡರ್ ಮಾತ್ರ ಬರೋದುಂಡು ಓಕೆ ಅಶ್ವತ್ಥ ಹಿರೇಟ್ ಮಲ್ತದಿತ್ತೆ 5 ವರ್ಷ ಆನಿತ್ತೆ ಈ ಒಂಜಿ ಪ್ರತಿಭೆ ರಡ್ಡರ ವರ್ಷ ಕರೆಯಲಿ ರಡ್ಡರೆ ವರ್ಷ ಈತ್ನೆಟ್ಟ ಇರ್ ಏರ್ನ ಮತ್ತು ಚಿತ್ರ ಮುಲ್ಪ ನೆಟ್ಟು ಬುಡ್ಪದಾರ ಬಂದು ಪಂಡ ಅಶ್ವತ್ಥ ಹಿರೇಟ್ ಮೇಯ್ನ್ ಅದು ದೇವೇರ್ನ ಪೊಳಲಿ ದೇವೇರ್ನ ಬೊಕ್ಕ ಕಟೀಲ್ ದೇವೇರ್ನ ಮಲ್ದಿದೆ ಬೊಕ್ಕ ಕ್ರಿಕೆಟ್ ದೆಟ್ಟು ವಿರಾಟ್ ಕೊಹ್ಲಿ ಬೊಕ್ಕ ಸ್ವಾಮಿಲಿ ಓಕೆ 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 ಇಂಗುಲು ತೂವೊಂದುಲ್ಲ ದಯಪನ್ನಗ ಒಂಜಿ ಎಂಗುಲು ಪೆನ್ಸಿಲ್ ಆರ್ಟ್ ಅವೇನು ಮಾತ್ರ ತಗೊಂಡಿತ್ತೆ ಎಂಗುಲು ಆಂಡ ಈ ಒಂಜಿ ಕಾನ್ಸೆಪ್ಟ್ ಪುಟ್ಟರೆ ದಯಪನ್ನಗ ಒಂಜಿ ವಿದ್ಯೆ ಕಲ್ಪಾಯರ ಒಂಜಿ ಗುರು ಬಂದು ಬೋಡು ಶಿವಣ್ಣ ಅಂಚಾದ ಇರ್ನ ಒಂಜಿ ಈ ಕಲೆಕ್ಕೆ ಏರು ಬೆರಿ ಬಟ್ಟದೆ ರೈತ ಒಟ್ಟಿಗೆ ಏರು ಗುರು ಆದ ಕಲ್ಪಾಯಿನಿ ಬಂದು ಗುರು ಬಂಡ ಯೂಟ್ಯೂಬ್ ಇಂಕೆ ಯೂಟ್ಯೂಬ್ದ ಮುಖಾಂತರನೇ ತೂದು ಕಲ್ತಿನ ಒಕ್ಕ ಇಂಚೆ ಏರ್ಲ ಕಲ್ಪದಿದ್ದೇರೆ ಯೂಟ್ಯೂಬ್ ದಾದ ಮತ್ತೆ ಬರ್ಪುಂಡು ಅವೇನು ತೂದೆ ಒಂಜಿ ಟ್ರೈ ಮಲ್ಪುಗಂದು ಮಲ್ತನ ಅಂಚದಿತ್ತೆ ಆಲ್ಮೋಸ್ಟ್ ಆರ್ಡರ್ ಬರೋದುಂಡು ಓಕೆ ಟೋಟಲ್ ಏನು ಒಂಜಿ 300-400 ಆರ್ಟ್ ಮೂಟ ಮಲ್ತದೆ ಟೋಟಲ್ ಓಕೆ ತುಲೆ ಯೂಟ್ಯೂಬ್ದ ಮುಖಾಂತರಲ್ಲ ಒಂಜಿ ವಿದ್ಯೆನ ಕಲ್ಪೊಲಿ ಪನ್ಪಿನ ಇನ್ನು ತುಷ್ಪಾದ್ ಕೊರ್ನ ಚಿತ್ರನ ಉದಾಹರಣೆ ನಮ್ಮ ಕಣ್ಣೆದುರುಗುಂಡು ಬಣ್ಣ ತಪ್ಪ ಒಂದು ಶಿವಣ್ಣ ಇಂಕಲು ತುಲೆ ಎಂಕಲ್ ಸೊಲ್ಮೆದ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ಎಂಕಲ್ನೆಲ್ಲ ಆಶೆ ಆತೆ ಎರಾಂಡಲೂರಿ ಗ್ರಾಮೀಣ ಪ್ರತಿಭೆಯಲ್ಲಿ ಐತೋಟಿಗೆ ತುಳುನಾಡಿ ಎರಾಂಡೋಟಿ ಸಾಧನೆ ಮಲ್ತೊಂದುಲ್ಲೇರು ಪಂದಾಂಡ ಅಕ್ಲಿ ಕುಡೋರಿಯಾಗಿ ಪರಿಚಯ ಮಲ್ಪೋಡು ಐತೋಟಿಗೆ ಆ ನಿಕ್ಲೆಗಳದ ಐತೋಟಿಗೆ ಉಪಯೋಗ ಆವೋಡು ಪನ್ಪಿನ ಚಿತ್ತನ ಆಸೆ ಎಂಕಲ್ನ ಅಂಚಾದ ಇನಿಕಾನಾಗ ಈರೊಂಜಿ ಎಂಕಲ್ನ ಎದುರುಡೆ ಒಂಜಿ ಚಿತ್ರ ಬಿಡುಪ ಹೊಡ್ದು ಯಾಪನಾಗ ಜನಕ್ಲೆಗಳ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಶಿವನೇ ಬಿಡುಪಾದಿನ ಚಿತ್ರ ಮಾತ ಚಿತ್ರ ನಮ್ಮ ತೂವೊಂದುಲ್ಲ ಆಂಡ ಈ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ಈ ಒಂಜಿ ಚಿತ್ರನ ಬಿಡುಪಾದು ಅವನಿ ಕಡೆ ಕಾನಾಗ ಎಂಕಲ್ನ ಚಿತ್ರನ ಆ ಜನಕ್ಲಿಗೆ ತೋರಿಸ್ಪ ಹೊಡಿಯರು ಸರಿ ಖಂಡಿತ ಓಕೆ ಶಿವಣ್ಣ ಇರ್ ಬೇಲೆ ಮಲ್ತೊಂದು ಉಪ್ಪುಲಕನೆ ನಾವು ಪಾತ್ರ ಒಂದು ಉಪ್ಪುಗ ಶಿವಣ್ಣ ಇತ್ತೆ ನಿಮ್ಮ
ಅಶ್ವತ್ಥ ರೇಟ್ ಚಿತ್ರ ಬಿಡ್ಪದಾರ ಅಂಚದ ಎಂಕಲ್ನ ಮುಲ್ಪಂಜಿ ತಗೊಂದುಲ್ಲ ಬುದ್ಧನ ಒಂಜಿ ಬಾರಿ ಪೊರ್ಲ ಗಂಟೆ ಒಂದು ಇರೆಗ್ ಮುಟ್ಟುನಾಗನೆ ಆನಿ ಸ್ಪರ್ಶ ಆವೊಂದುಂಡು ಒಂದು ವೈಟ್ ಮಂದಿ ಆನಿಡೆ ಪಾಯಿಂಟ್ ಆನಿ ಎಂದು ಬರ್ಕೊಂಡು ಅಂಚ ಐಟ್ ಹಾಕದು ಒಂಜಿ ಅಂದ್ರೆ ಯೂಟ್ಯೂಬ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ತೂದು ಟ್ರೈ ಮಲ್ಪಗಂದು ಮಲ್ತಿನ ಆನಿಡೆ ಬಿಟ್ಟದು ಫಸ್ಟ್ ಸ್ಕೆಚ್ ಬರೋದು ಬೊಕ್ಕ ಅವೇ ರೀತಿ ಫಿಲ್ಮ್ ಮಲ್ತಂದು ಹೋಗ್ತಾನ ನೆಟ್ ಒಂಜಿ ಏದು ಆನಿ ಇಪ್ಪಿತ್ತು ಅಂಚ ಈ 2 kg ಉಂಟು 2 kg ಆನಿ 2 kg ಆನಿ ಉಂಟು ಟೋಟಲ್ ಒಂಜಿ 2 ವಾರ ಹೋಗ್ತದೆ ಹೋಗ್ತಾರೆ 2 ವಾರ ಅತ್ತೆ 2 ವಾರದ ಶ್ರಮಟಿ ಈತು ಪೊರ್ಲ ಗಟ್ಟದ ಬುದ್ಧನ ಪ್ರತಿಭೆನ ಮಾತ್ರ ತಗೊಂಡಿಲ್ಲ ಶಿವನ ಬೇಲೆ ಮನ್ಪುಗ ಸುರು ಮನ್ಪುಗ ಆಯ್ತು ಒಟ್ಟಿಗೆ ಶಿವಣ್ಣನ ಚಾಕಚಕ್ಯದ ದಾದಪ್ಪಗೆ ಏನಗ ಪ್ರತಿಭೆ ದಾದಕ್ಕೆ ಏನಗ ಮಸ್ತ್ ಆ ಒಂಜಿ ವ್ಯಕ್ತಿನ ಕಲ್ನಲ್ಲ ನಮ್ಮ ಫೋಟೋನ ನಾವು ತಗೊಂಡಿಲ್ಲ ಆ್ಯಂಡ್ ಮುಲ್ಪಂಜಿ ತೂಲಿ ನಮ್ಮ ಬಾರಿ ಗಾನ ಗಂಧರ್ವಿ ಬಂಡಲ ತಪ್ಪ ಒಂದು ಸಂಗೀತ ಕ್ಷೇತ್ರದ ಮೆಂಕಿನ ಚಿತ್ತಿನಾರ್ನ ಆ ಒಂಜಿ ಚಿತ್ರನ ನಮ್ಮ ಬಾರಿ ಪೊರ್ಲ ಕಂಟೆಡ್ ಮೊಡಿತೇರು ಮೇರಿ ಅಂಚ ನಮ್ಮ ಆಮೆಂತ ಸೈಡ್ ತೋಜನ ಚಿತ್ರನ ನಮ್ಮ ಪುರಾಲ್ದ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮ ಸಾವಿರ ಸೀಮಿನ ಕಾಪನ ಚಿತ್ರನ ಅಪ್ಪೆ ಪುರಾಲ್ದ ಅಪ್ಪೆನೆಲ್ಲ ಬಾರಿ ಪೊರ್ಲ ಕಂಡದ ಚಿತ್ರನ ಅಶ್ವತ್ಥ ಇರೇಟ್ ಮೊಡಿತೇರು ಬಂಡ ತಪ್ಪ ಒಂದು ಶಿವನ ಇಲ್ಲ ಕಾಲೇಜ್ ಜೀವನ ಬರೋ ಓಲಾ ಅಂಡು ಶಿವನ ಕಾಲೇಜ್ ಜೀವನ ಸುಂಕದ ಗಟ್ಟೆ ಬೊಕ ಪ್ರೈಮರಿ ಮತ್ತು ಮುಲ್ಪನೆ ಜನಪದವ ಸ್ಕೂಲ್ ಡೇ ಓಕೆ ಈ ಶಾಲಾ ಜೀವನ ಇಂಚ ಚಿತ್ರ ಬರೋ ಬಿಡ್ಪೊಂದಿತ್ತಾರೆ ತುಂಬೆ ಅಂದು ಒಂತೆ ಮೇಯ್ನ್ ಆದ ಅಪ್ಪನ ಮುಖಾಂತರನೇ ಅಪ್ಪ ಒಳ್ಳೆದ ಬೆಲೆ ಅಂತನಾಟೆ ಅಂಚದಾಕಲ ಮುಖಾಂತರ ಡ್ರಾಯಿಂಗ್ದ ಬುಡ್ಪವನ ಚೂರು ಸ್ಕೆಚ್ ತೂದು ಆಯ್ತ ಮುಖಾಂತರನೇ ಬೈದಿನ ಆಮೇಲೆ ಕಂಟಿನ್ಯೂ ಮಾಡ್ತಾ ಬರ್ತೆ ಅಂಚದು ಇನ್ನೊಂದು ಟ್ರೈ ಮಲ್ಪಗ ಅಂತ ಲೀಫ್ ಆಟದ ಓಕೆ ಟ್ರೈ ಮಾಡ್ತದೆ ಆಮೇಲೆ ಶಿವಣ್ಣ ಆ ಪೆನ್ಸಿಲ್ ಪೂರ ನಮ್ಮ ಚಿತ್ರ ಬಿಡ್ಪೋನ ನೆಕ್ಲ ದಾದ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು ದಾದ ಡಿಫ್ರೆನ್ಸ್ ಬಂದ ನೆಕ್ ಪೆನ್ಸಿಲ್ ದಾಂಡ ನಮಕ್ ಚೂರು ತತ್ತಂಡ ತಿದ್ದದು ಬರೆಯೋಲಿ ಅಂದು ಅಂದೇಡು ತತ್ತಂಡ ಇರೇನೆ ಪೋಂಡು ಫಸ್ಟ್ ಹಿಡ್ದೆ ಮಲ್ಪಡು ಅಯ್ಯೋ ಬೊಕ್ಕ ಹೊರ ಸ್ಟಾರ್ಟ್ ಮಲ್ತಂಡ ಅವು ಎಂಡಾಪನ ಮೊಟ್ಟಲ ಕ್ಯಾರೇಜ್ ಇದೇ ಎಂಡ ಕಂಟಿನ್ಯೂ ಎಡ್ದು ಬೊಕ್ಕ ಇರೆ ಉಣ್ಗುಂಡು ಉಣ್ಗಿನ ಹಿಡ್ದಕ್ಕ ಮಲ್ಪರೆ ಆಪುಜಿ ಪೊಡಿ ಹಾಕೊಂಡು ಇರೆ ಅಂಚದು ಬೊಕ್ಕ ಯಾನು ಇದಕ್ಕೆ ನಾರ್ಮಲ್ ನಮ್ಮ ಶೇವಿಂಗ್ ಬ್ಲೇಡ್ ಯೂಸ್ ಮಲ್ಪು ನೆಟ್ಟೆ ಕಟ್ ಮಲ್ಪು ದೇ ಬಣ್ಣದು ಶಾರ್ಪ್ ಉಂಡು నేను ಪಾಯಿಂಟ್ ಕಟ್ ಮಲ್ತಂಡ ನಮ್ಮ ಕೇತ್ ಶಾರ್ಪ್ಲ ಕಟ್ಟಿಂಗ್ ಕ್ಲೀನ್ ಬರ್ಪುಂಡು ಇದನ್ನ ಐತ ಬ್ಲೇಡಿಂದೆ ಬರ್ಪುಂಡು ಒಂಜಿ ಆನ್ಲೈನ್ ಮದ ದಿಕ್ಕೊಂಡು ಬಟ್ ಐಟ್ ಪಂಡದಾದ ಪಂಡ ನಮಕ್ ಶಾರ್ಪ್ ಪೋಂಡ ಬೊಕ್ಕ ಡ್ಯಾಮೇಜ್ ಆವೊಂದು ಬರ್ಪುಂಡು ನಾವು ನಮಗೆ ಬೋರ್ ತರಕ ಶಾರ್ಪ್ ಮಲ್ತದ್ದು ಅರ್ಜೆಂಟ್ಗೆ ಮಲ್ತಾರೆ ಹಾಕೋದು ಬೊಕ್ಕ ಮಸ್ತ್ ಶಾರ್ಪ್ದ ಪಾಯಿಂಟ್ ಎಲ್ಲ ಅಂದೇಟ ಈಸಿ ಅದು ಕಟ್ ಮಾಡ್ಕೊಳ್ಳಿ ಕಾಲು ಎಂಜಾಯ್ ಇಪ್ಪುಣಿತ್ತೆ ಇರೇ ಬೊಕ್ಕ ಒಂಜಿ ಬ್ಲೇಡ್ ಇತೇರೆ ಎಂಜಾಯ್ ಇಂಚ ಆರ್ಡರ್ಲ ತಿಕ್ಕೊಂಡು ಉಪ್ಪುಂಡು ಕೆಲವರು ಬರ್ತ್ಡೇ ಪೂರ ನಮ್ಮ ಗಿಫ್ಟ್ ಕೊರ್ರೆ ಉಪ್ಪುಂಡು ಕೆಲವರು ಮದುವೆಗೆ ಮತ್ತು ಗಿಫ್ಟ್ ಕೊರ್ರೆ ಉಪ್ಪುಂಡು ಅಂಚಾದು ಬೇತೆ ಬೇತೆ ನಮ್ಮ ಫೋಟೋ ಫ್ರೇಮ್ ಅಂಚಿನ ಮತ್ತು ಕೊರಪುನ ಇಡ್ದಿಲ್ಲ ಅಕ್ಕಲ ಭಾವಚಿತ್ರನಲ್ಲ ಮೇರೆ ಶಿವನ್ಯಾರ್ನ ಲೀಫ್ ಆಟದ ಮುಖಾಂತರ ಮಲ್ಪಿರ ಅವನು ಫ್ರೇಮ್ ಪಾಡ್ದು ಇಂಚನೆ ನಂಗೆ ಶೋಕೇಸ್ ಮಾದ ದೀವಲಿ ಅವ ಅಂದ ಅಂಚಾಂಡ ಇರಿಗೆ ಕೊರ್ಪಿನಕ್ಲೆಲ್ಲ ಖುಷಿ ಅವೇನು ದೆತೊನ್ನಕ್ಲೆಲ್ಲ ಖುಷಿ ದಾಯಪನ್ನ ಕೊಂಜಿ ಆ ಪ್ರತಿಭೆ ಎಲ್ಲ ಅಲ್ಪ ತೋಜಿದ್ದು ಬರ್ಪುಂಡು ದಾಯಪನ್ನ ಇತ್ತದ ಕಾಲ ನಮ್ಮ ಈ ಫೋಟೋದ ಎತ್ತದ ಅವೇನು ಫೋಟೋ ಫ್ರೇಮ್ ಪೂರ ಮಲ್ತೊಂದುಪ್ಪ ಅಲ್ಲ ಶಿವನ ಒಂಜಿ ಚಿತ್ರ ಉಡುಪಾಯಾರ ನೆಟ್ ಏತ್ ಗಂಟೆ ಬೋಡಾಪುಂಡು ನೆಟ್ ಪಂಡ ಏತ್ ನಿಮಿಷ ಅಂಚದಲ್ಲ ಉಂಡ ಒಂಜಿ ಚಿತ್ರ ಪಂಡ ಒಂಜಿ 2 ಗಂಟೆದ 2.5 ಗಂಟೆದ ಅಂದಾಜು ಹೋಗ್ಬಿಡು ಓಕೆ 2 ಚಿತ್ರ ಅಣ್ಣ ಪಂಡ ಕಪಲ್ನ ಮತ ಚಿತ್ರ ಉಡುಪ ವೈರೇಟ್ ಐಕ ಅಂಡ 5 ಗಂಟೆ ಮುಟ್ಟ ಹೋಗ್ಬಿಡು ಸಾಧಾರಣ 5 ಗಂಟೆದೇ ತೊಂಡು ಪಂಡ ಹೊರ ಕಟ್ಟಿಂಗ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತಾನೆ ಕಂಪ್ಲೀಟ್ ಆಪ್ನ ಊಟ ಲಕ್ಕೆರೆಚ್ಚಿ ಅಂಚಿನ ಮತ್ತೊಂದು ಬೋಡು ಬೇತಿಂಚ ಉದ್ಯೋಗ ಬಂತಂದಲ್ಲ ಒಂದು ಏರು ಕಸು ಬಂದೆ ತೊಂದರೆ ಏನ ಲೈಫ್ ಜಿ ಪ್ರೊಫೆಷನಲ್ ಆದ್ದೆ ತೊಂದರೆ ನಮ್ಮ ಮಸ್ತ್ ಆರ್ಡರ್ ಬರ್ಪುಂಡಲ್ಲ ಮನ್ಪುನ ಟೈಮ್ಲ ದಿಕ್ಕುಜಿ ಒಂಜಿ ಮಸ್ತ್ ಪ್ರೊಫೆಷನಲ್ ಆದ್ದೆ ತೊಂದರೆ ಅಬ್ಜಿ ಅನಿತ್ತೆ HDFC ಬ್ಯಾಂಕ್ ಸೇಲ್ಸ್ ಆಫೀಸರ್ ಅದು ವರ್ಕ್ ಮಾಡ್ತಂದಿಲ್ಲ ಗ್ರೂಪ್ ಲೋನ್ ಡಿಪಾರ್ಟ್ಮೆಂಟ್ ಸೇಲ್ಸ್ ಆಫೀಸರ್ ಅದು ವರ್ಕ್ ಮಾಡ್ತಂದಿಲ್ಲ ಒಂದೇನು ಹಾಬಿ ಅದು ಆರ್ಡರ್ ಬರ್ತಾನೆ ನೈಟ್ ನಿದ್ರೆಗೆ ಜಡ್ದಾನಲ್ಲಿ ಮಲ್ತ್ಕೊಳ್ಳೋದೆ ಆರ್ಡರ್ ದೇತಂದು ಮಲ್ತಂದಿಲ್ಲ ಬಂಡ ಕಲ್ತಿನಿ ಒಂದು ವಿದ್ಯೆ ಉಂಡದೆ ಅವೇನು ಬಿಡ್ರೆ ಗೊತ್ತಜ್ಜಿ ಖಂಡಿತ ಕಂಟಿನ್ಯೂ ಮಲ್ತಂದು ಬೋಡ ಏನದು ಇಲ್ಲದಕ್ಲು ಪೂರ ಸಪೋರ್ಟ್ ಉಳ್ಳೇರೆ ಅದು ಮಲ್ತಂದಿಲ್ಲ ಆಯ್ತು ಪಂಡ ಹೀರೋ ಇಂದೇನು ಯೂಟ್ಯೂಬ್ದ ಮುಖಾಂತರ ತೂದು ಕಲ್ತೀನಿ ಪನ್ಪಾರು ಶಿವಣ್ಣ ತೂದು ಕಲ್ಪುನಾಗ ಇರಗೆ ಸುರೂಕ ಮಂದಿನ ಚಿತ್ರ ಹೋಗಿರು ಪಂಡ ನೆಟ್ ಇರು ಸಕ್ಸಸ್ ಆಯ್ನ ಚಿತ್ರವು ಸುರುಕ್ ಪಂಡ ರಾಜರಾಜೇಶ್ವರಿ ದೇವಿನ ಓ ಒಂದೇ ಸುರುಕಿ ಸುರುಕು ಪುರಾಲ್ದಪ್ಪೆನ ಮಲ್ತನ ಐಟ್ ಒಂಚೂರು ಜನ ತೂದು ಎಡ್ಡೆ ಆತನ ಪೂರ ಸ್ಟೇಟಸ್ ಮಾದ ಪಾಡಿರಿ ಸೊ ಅವೇ ಅಂತೆ ಪ್ರೋತ್ಸಾಹ ಕೊರ್ಲ ಕಾಣೆ ಎಡ್ದ ಕಂಟಿನ್ಯೂ ಮಲ್ತಂದು ಪೋಯ ಅವೇ ರೇಟ್ ಮಲ್ತೆ ಬುಕ್ ಮಲ್ಲ ಮಲ್ಲ ಫಟ ಬಿಡ್ಬೋಡು ಅಂಡ ಅಶ್ವತ್ಥೇರ ಬೆಸ್ಟ್ ಏನು ಯೂಟ್ಯೂಬ್ ಮತ್ತು ತೂನಾಗ ಇನ್ಸ್ಟಾಡ್ ತೂನಾಗ ಮತ್ತು ಆಲ್ಮೋಸ್ಟ್ ಬರೋಂತನು ಒಂದು ಹಿಡ್ದಿಲ್ಲ ನಮ್ಮ ಪೆಲತ್ತೀರ ಹಿಡ್ದಿಲ್ಲ ಅಶ್ವತ್ಥೇರಡು
ಜಾಸ್ತಿ ಟೈಮ್ ಓರಿ ಉಂಡು ಬೊಕ್ಕ ಅವರ ಉನ್ಗುಂಡ ನಮ್ಮ ಕಿರೆಲ್ಲ ಡ್ಯಾಮೇಜ್ ಆಪುಜಿ ಫ್ರೇಮ್ದಲ್ಲ ಪಾಡ್ನ ಡ್ಯಾಮೇಜ್ ಆಪುಜಿ ಆಲ್ಮೋಸ್ಟ್ ಕೊರ್ಪುನ ಅದು ಇರುತ್ತೆ ಸೊ ಐಟೋರ ಟ್ರೈ ಮಲ್ಪಗ ಅಂದ್ರೆ ಅಶ್ವತ್ಥೇರಿಗೆ ಟ್ರೈ ಮಾಡ್ದೆ ಅದು ಅಂತೆ ಆಂಡೆ ಶಿವಣ್ಣನ ಲೀಫ್ ಆಟದ ಬಗ್ಗೆ ಅಚ್ಚನೆ ಅವರ ಕಲಾ ಜೀವನದ ಬಗ್ಗೆ ಇಂಕಲು ಪಾತಿರೊಂದು ಆಯ್ತು ಒಟ್ಟಿಗೆ ಶಿವಣ್ಣ ಬಣ್ಣ ಚಿತ್ರ ಪಾತಿರದ ಬಗ್ಗೆ ಅವ್ರನ್ನ ಪ್ರತಿಭೆ ಇದು ಮೆನ್ಕೊಡಂಡ ಐಕೆ ಕಾರಣ ಅವ್ರನ್ನ ಪಪ್ಪ ಅಮ್ಮ ಬಂದು ನಿಕಲ್ ಒಂಜಿ ಪ್ರೋತ್ಸಾಹ ಎಂಚೊಪ್ಪನ ಪಂಡ ಖಾಲಿ ಯೂಟ್ಯೂಬ್ನು ತೂದು ಐಟ್ ಕಲ್ತದು ಇದು ಮಾತೊಂಜಿ ಚಿತ್ರ ಅನ್ಬಿಡ್ಪವನ್ ಮನಾಗ ಅವು ಕುಸಲ್ದ ವಿಷಯ ಎತ್ತ ಅನ್ನ್ಯಾರೆ ನನ್ನಂತೆ ಇರ್ನೊಂಜಿ ಪ್ರೋತ್ಸಾಹ ಎಂಚೊಂಡು ಬಂದು ಇರ್ ನಮಗಕ್ಕೆ ಏತು ಖುಷಿ ಅವನು ನೀರಿಗೆ ಫುಲ್ಲು ಸಪೋರ್ಟ್ ಉಂಟು ಎಂಚಿಲ್ಲ ಪಂಡಾಯ ಕಲ್ತದ ಮಲ್ತಿನ ಆಗ್ತಾವ ನಿಜವಾದ ಯೂಟ್ಯೂಬ್ ತೂದೇ ಮಲ್ತಿನ ಪ್ರತಿ ಒಂಜಿಲ್ಲ ಮತ್ತೆ ಕಲ್ಲರ್ ಆಡು ಹೂವು ಅಂಡಲ್ಲ ಆಯನ ನಿಟ್ಟಿ ಮಲ್ತಿನ ತಂದೆ ಕೊಂಚ ಗುರು ಒಂದಿದ್ದೆ ಅಲ್ಲ ಮತ್ತೆ ಸೊ ಎಂಕುಲು ಪೂರ ಯೂಟ್ಯೂಬ್ ಮೂರು ಬೇರೆ ಬೇರೆ ವಿಷಯ ಯೂಸ್ ಮಾಡ್ತಂದು ಚಿತ್ರ ಈ ಪೊರ್ತುಡ್ಲ ಆ ಯೂಟ್ಯೂಬ್ನು ತೂದೆ ಇಂಚಿತ್ತಿನ ಒಂಜಿ ಕಲೆನು ಇದು ಬೆಳಗಾವಂದುಲ್ಲೇರು ಬಂದ್ರೆ ಇಂಕ್ಲೆಗ್ಲ ಬಾರಿ ಖುಷಿತ ವಿಚಾರ ಒಟ್ಟಿಗೆ ಪೆರ್ಮೆದ ವಿಚಾರ ಅಮ್ಮ ಕೆಲವರ ಶಿವನ್ನೇ ಬರೋ ಆರ್ಡ್ರ್ ಬರೋ ಉಪ್ಪುನಾಗ ಆರು ನೈಟ್ ಬರೋ ಜಪ್ಪುನ ಬರೋ ಲೇಟ್ ಆಗ್ಬಿಡಾರು ಒಂಜಿ ಚಿತ್ರ ಉಡುಪಾದ ಬರೋ ಆನಾಗ ಮಸ್ತ್ ಟೈಮ್ ಹೋಗ್ತು ಮಸ್ತ್ ಬಂಡ 2 ಗಂಟೆ ಅದೇ ಅದು ಬರೋ ಆನಗಳ ಈರು ಗಲವರು ಒಟ್ಟಿಗೆ ಹುಲ್ದುಪ್ಪಾರ್ಗೆ ಚಿತ್ರ ಉಡುಪಾನಾಗಲ್ಲ ಅದೇ ತುಗಮ್ಮ ತೂಲೆ ನಿಕಲ ಮಾತಿರ ಪ್ರೋತ್ಸಾಹಡಿನಿ ಮಲ್ಲ ಪುದರನು ಆ ಕನ ಒಂದುಲ್ಲೇರು ನಮ್ಮ ಶಿವನ್ನೇ ನಮ್ಮ ಬೆಂಜನ ಪದವದ ಊರಿಗೆ ಬಂಡ ತಪ್ಪ ಅಂದು ಎಂಕ್ಲೆಲ್ಲ ಬಾರಿ ಖುಷಿ ದಯಪನ ಎಂಕುಲು ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ಅವಡಿ ಇನ್ಸ್ಟಾಗ್ರಾಮ್ ಮಾತ ಶಿವಣ್ಣನ ಎಂಜಿ ಚಿತ್ರ ಬರೋ ತೂನಾಗ ಅರೆಲ್ಲ ಒಂಜಿ ಜನಗಳಿಗೆ ಪರಿಚಯ ಮನ್ಪಡು ಬಂದ ಚಿತ್ರ ಆಸೆನ ದೀವೊಂದು ನಿಕಲ್ ಇಲ್ಲ ಬೈದೀನಿ ಎಂಕುಲು ದಾದ ಬನ್ಬಾರ ನಾನು ಅವ್ರನ್ನ ಜೀವನಾಗಿ ಕಲಾ ಜೀವನಾಗಿರಿ ಇಂಚನೆ ದುಂಬು ಬಾಳುಂದು ಆಸೆ ನಾವು ಪಾತ್ರ ನಿಂತಿಲಕ್ಕ ನಮ್ಮ ಶಿವನ ಚಿತ್ರಾಲ ಬಾರಿ ಪೊರ್ಲ ಕಂಡ್ರೆ ಮೂಡ್ದು ಬರೋದುಂಡು ಶಿವನ್ ಆಂಡೆ ಪೂರ ಕಂಪ್ಲೀಟ್ ಆವೊಂದುಂಡೆ ಆಂಡೆ ಓಕೆ ಫೈನಲ್ ಟಚ್ ಉಲ್ಲ ಇರುತ್ತೆ ನಮ್ಮ ಶಿವನ್ ಇತ್ತ ನಮಗೆ ಆರ್ಡರ್ ಮಾತ್ರ ಬರ್ಪುನ ಅಂಡ ಇರಿಗೆ ಎಂಚ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಬಂದಿರೇನು ಪಂಡ ಇಂಕುಲು ಇತ್ತೆ ಆರ್ಡರ್ ಕೊರ್ಪುನಾಗ್ಲು ಎಂಚೇರೇನು ಸಂಪರ್ಕ ಮನ್ಪೊಲಿ ಬಂದು ಇನ್ಸ್ಟಾಗ್ರಾಮ್ದ ಮೂಲಕ ಮಲ್ಪೊಲಿ ಇನ್ಸ್ಟಾಗ್ರಾಮ್ ದಾದೊಂಡು ಇನ್ಸ್ಟಾಗ್ರಾಮ್ creativity.914 ಉಂಡು ಓಕೆ ಆಯ್ತ ಮೂಲಕ ಆರ್ಡರ್ ಬರ್ಕೊನು ಇಟ್లా ಮಲ್ಪೊಲಿ ಇಜಿಂದ ವಾಟ್ಸಪ್ ನಂಬರ್ ಓಕೆ ವಾಟ್ಸಪ್ ನಂಬರ್ಲ ಇಂಗುಲು ತೀರ್ಥ ಸ್ಕ್ರಾಲಿಂಗ್ ಆವೊಂದುಂಡು ದೇವಂತ ಮಾತಿರಲ್ಲ ಆ ವಾಟ್ಸಪ್ ಸಂಖ್ಯೆ ತೂದು ನಮ್ಮ ದಾದಾಂಡಲ ಆರ್ಡರ್ ಇತ್ತಂಡ ಶಿವನ್ನಾಗ ಖಂಡಿತವಾದ ಕೊರ್ಕ ಶಿವನ್ ಒಂಜಿ ಆರ್ಡರ್ ದೇತೊಂಡು ರೈತ ದಿನ ತಾಕೊಂಡು ನಂಗೆ 2-3 ದಿನ ಓಕೆ 2-3 ದಿನೊಟ್ಟು ನಿಕಲ್ನ ಆ ಡ್ರೀಮ್ ರೀತಿನ ಚಿತ್ರ ಪಿಕ್ಚರ್ ದಾದೊಂಡು ಫೋಟೋ ದಾದೊಂಡು ಅವೇನು ಬಾರಿ ಪೊರ್ಲುಡು ಮೇರೆ ಆ ಮಲ್ತು ಕೊರ್ಪೇರು ಒಂಜಾತ ನಮ್ಮ ಕೊರೋನಾಗ ಅಕ್ಲೆಗ್ಲ ಖುಷಿ ನಮಕ್ ನಮ್ಮ ಶಿವನಗ್ಲ ದಾದಾನ ಒಂಜಿ ಹೆಲ್ಪ್ ಮಂತ ಮನ್ಪಿನ ಚಿತ್ರ ಖುಷಿ ನಮಕ್ ಅಂಚಾದು ಕಲ ದಾದಾನಲ್ಲ ಆರ್ಡರ್ ಇತ್ರ ದೆಮಂತದ ಖಂಡಿತವಾದ್ಲ ಶಿವಣ್ಣ ನಮ್ಮ ಮಾತೆಲ್ಲ ಸಂಪರ್ಕ ಮನ್ಪುಗ ಬಂದು ಕೇಳೋದಿಲ್ಲ ಶಿವಣ್ಣ ನಮ್ಮ ಚಿತ್ರನ ದಶ್ಪಾವಲ್ಯ ಫೈನಲ್ ಆದ್ರೆ ನಮ್ಮ ವೀಕ್ಷಕರಿಗೆ ಶಿವಣ್ಣನ ಕಲಾ ಚಾತುರ್ಪನು ಇಂಗಳು ಮಾತಿರ್ಲ ಕಣ್ಣು ದಿಂಜಾಯ ಬಣ್ಣ ತಪ್ಪ ಒಂದು ಶಿವಣ್ಣ ನಲ್ಲಾತು ಮಲಮಲ್ಲ ಚಿತ್ರ ಇರ್ನ ಕೈಟು ಮೂಡ್ದು ಬರಡು ಬಂದ್ಬಿನ ಚಿತ್ರನ ಶುಭ ಆಶಯ ಎಂಕಲ್ನ ಯಾವನಾಗ ಒಂದು ಯೂಟ್ಯೂಬ್ದ ಮುಖಾಂತರವಾದಿನಿ ಚಿತ್ರನ ಕಲ್ತದವೇನು ಲೋಕ ಪುಗಾರ್ತೆ ಮಲ್ತೊಂದುಲ್ಲರು ಅಂಚಾದು ಆ ಸುರೂಕಾದಿರ್ ಚಿತ್ರ ಬುಡುಪಾದಿನೇ ನಮ್ಮ ಪುರಲ್ದಪ್ಪ ರಾಜರಾಜೇಶ್ವರನ ಆ ಅಪ್ಪೆ ರಾಜರಾಜೇಶ್ವರಿಯರ್ನ ಕೈ ಪತ್ತಡು ಬಂದ್ಬಿನ ಚಿತ್ರನ ಆಶಯದ ಹೊರಟು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಕ್ಲಿಗ್ಲ ನಿಕಲ್ ಇಲ್ಲಾಗ ಬರೋ ಅವಕಾಶ ಮಂತ್ಕೋರ್ ನಿಕ್ಲಿಗೆ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಂತಂದಿಲ್ಲ ಎಲ್ಲೇ ಹುಡುಗರೆ ಮಲ್ಲ ಮನಸ್ಸಲ್ಲಿ ಸ್ವೀಕಾರ ಮಲ್ಪಗ ಬಂದು ಕೇಳೋದಿಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಮುಂದೆ ನಮ್ಮ ಇನ್ನಿತ್ತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ನಮ್ಮ ತುಳುವನ ಸಾಧನೆದ ಕತೆ ನಿಕಲು ಮಾತೆಲ್ಲ ಕೇಳಂದು ಬರ್ತಾರೆ ನಿಕಲ ಉರುಳು ಇಂಚಿತ್ತಿನ ಕಾರಣಿಕದ ಜಾಗೆ ಅತನ್ನ ತುಳುವ ನಾಡಿಗೆ ಸಂಬಂಧಪಟ್ಟ ಚಿತ್ತನ ಓವಾಂಡಲ ವಿಷಯಲು ಐತೆ ಒಟ್ಟಿಗೆ ಎರಡನೇ ಸಾಧನೆ ಮಲ್ತೊಂದುಲ್ಲೇ ಪಂದಿತ್ತು ನಂಡ ಆ ಸಾಧಕನ ಎಂಕ್ಲಿಗೆ ಪರಿಚಯ ಮನ್ಪುಲೆ ಖಂಡಿತವಾದ ನಿಕಲ ಊರುಗಳ ಬತ್ತದೆ ಎಂಕುಲು ಆ ಸಾಧಕನ ಕೊಡೋರಿಗೆ ನಾವು ಪರಿಚಯ ಮನ್ಪುಗ ಕುಡೊಂಜಿ ಎಗ್ಗೆಡು ಕುಡೋರ ನಾವು ಭೇಟಿ ಹಾಕ ಆತನ ಮಾತಿರತ್ತು ಒಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಥ್ಯಾಂಕ್ ಯು